ಅಮ್ಮಿನ ಬಿಟ್ಟ ಮಸ್ತ್ ಟೈಮ್ ಆಯ್ತು ಇನ್ನು ಇವರು ಬರತ್ತೆ ಎಂಚಫಿಲ್ಲ ಅಂತ ಖುಷಿ ಒಂದು ಬೇಜಾರು ಖುಷಿ ಒಂದು ನಮ್ಮ ನಾನೆಲ್ಲ ಅನ್ಪ್ಯಾಕ್ ಆಗ್ತಿದ್ದು ತುಲೆ ರೂಮ್ದ ಅವಸ್ಥೆ ತುಲೆ ತಿಂಡಿದ ಬಾಕ್ಸ್ ಇನ್ನ ಪೆಟ್ಟಿಗೆ ದೆತ್ತು ಕೊಟ್ರೆ ಬಂತೆ ಕೊಡ್ಪರ ಇಚ್ಚ ಗೈಸ್ ಇದು ಕುಡೋರ ಚಿಕನ್ ಚಿಲ್ಲಿ ಆಗ್ತುಂಡು ಅವು ನ್ಯೂಟ್ರಲ್ ಡಿಜ್ಜಿ ಇತ್ತ ನ್ಯೂಟ್ರಲ್ ಅಂಡ್ ಫಿಫ್ತ್ ಫಿಫ್ತ್ ಉಂಡು ಕೂಡ ಉಳ್ಳಾಡ್ಲ ಉಂಡು ಮೂಲುಂಡು ನೋಡ್ತಲೆ ವರ್ಷ Hi guys, welcome to our YouTube channel, The Shetty Family Vlogs. ಅಲ್ಲ ಐಸ್ ಕ್ರೀಮ್ ತಿಂತೀನಿ ಯಾರ ಯೂಟ್ಯೂಬ್ ಚಾನಲ್ ಅನ್ನು ಸ್ಟಾರ್ಟ್ ಮಾಡ್ತಾ ಇದ್ದ ಸಬ್ಸ್ಕ್ರೈಬರ್ ಹೆಚ್ಚಾಗಿರೋದು ಅಂದು ನಾ ಅಜ್ಜಿ ಶೂಟ್ ಸಬ್ಸ್ಕ್ರೈಬರ್ಸ್ ನನಗೆ ಯಾವ ತೋಜಾಯಿನ ಪೊಲಿ ಬರಿ ಪೊಲಿ ಕೇಂಡತೆ ಬನ್ಯ ಕೇಂಡತೆ ಸಬ್ಸ್ಕ್ರೈಬ್ ಮಾಡ್ಕೊಡವೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ 4G ಅಲ್ಲ ಈರ್ ತಿಂತಿನ ಮಾತಾಡಲ್ಲ ತೋಜು ತಿಂತಿಲೆ ಆಯ್ತು ಲೋಲ ಫೋಟೋ ತೆಪ್ಪಡುದು ವಿಡಿಯೋ ಫೋಟೋ ತೆಪ್ಪುರುದೆ ನೀ ತಾರೀಖ್ ಎತ್ ಗೊತ್ತುಂಡೆ ಇನಿ 31 ಜುಲೈ 31 ಎಲ್ಲ ಪೋಪಿನ್ ಯಾನ್ಲ ಇನ್ನು ಮಿಗ್ಗಿಲ ಊರು ಪೋಪಿನ್ ಆಟಿ ಅತೆ ಅಂಚ ಎಲ್ಲ ಆಟಿ ಪೋಡತೆ ಐಸ್ ಕ್ರೀಮ್ ಪೂರ ಅಲ್ಲಿಗೆ ಪಾನಿಪುರಿ ಐಸ್ ಕ್ರೀಮ್ ಪೂರ ಎಂಚಿನ ಪೂರ ತಿಂದ್ರೆಂಡು ಪೂರ ಇನಿಯೇ ತಿಂದು ಮುಗಿಪಾರೆ ನನ್ನ ಊರುಡು ಪೋಯ್ ಬೊಕ್ಕ ಇತ್ತು ಭರ್ಜರಿ ಊರುಡು ದಾದೆ ಗೊತ್ತುಂಡೆ ಊರುಡು ಪೂರ ಜೆಪ್ಟೋ ಪೂರ ಪಾನಿಪುರಿ ಅನ್ನುಂಡು ಅಲ್ಲಿ ಜ್ವರ ಬರೋದಿತ್ತು ಪೋದು ಪಾನಿಪುರಿ ತಿಂದೋಲ್ ಬರ್ ಜ್ವರ ಪೋಂಡಿ ಪಾನಿಪುರಿ ಇತ್ತಾರ ನಾನಿ ಐಸ್ ಕ್ರೀಮ್ ತಿನ್ಲ ಜ್ವರ ಕಮ್ಮಿ ಆಗುನು ಅಂತೆ ಊರು ತಿಂಪು ಜೋಲ್ ಮುನ್ ಸರಿ ತಿಂಡೋಲ್ ಮುಲ್ತ ಅಂತ ಜ್ವರ ಪೂರ ಪುಡ್ಪುಳ ಐಸ್ ಕ್ರೀಮ್ ತಿಂದೋಲ್ಲ ಐಕು ಪೋಯಿನಿ ನನ್ನ ಪಾತೆರೆ ಮೀರಿದ್ದು ಕರೆಕ್ಟ್ ತಿಂದು ಬರ್ಸ ಅಂತೂ ಇಜ್ಜಿ ಅಂಡ ಮುಗಲ ತಿಂತುಲೆಗೆ ಭಯಂಕರ ಮುಗಲ್ ವೆದರ್ಲ ಬಾರಿ ಶೋಕುತ್ತಲು ಇವತ್ತು ಇಲ್ಲುದಿಲ್ಲ ಇವತ್ತು ಅಂಚು ಮುಟ್ಟ ಪೋಂಡಲ್ಲ ಇಲ್ಲುದಿಲ್ಲ ಇಂತಾನೆ ಬ್ಯಾಂಗ್ಳೂರು ಅಂಡ ವೆದರ್ ತುಲೆ ಬಾರಿ ಶೋಕದ ವೆದರ್ ಇನ್ನು ಇವರು ಬರತ್ತೆ ಎಂಚ ಫೀಲ ಅಂತ ಖುಷಿನ ಒಂದೊಂದು ಬೇಜಾರು ಖುಷಿ ಒಂದುಂಡು ಮಸ್ತ್ ఒక 3 పానీపూరి తింటే తీసుకొచ్చేద్దాం ಬೇಜಾರು ಊರು ಟೇಸ್ಟ್ ಇಜ್ಜೆ ಪಾನಿಪುರಿಲ ಐಸ್ ಕ್ರೀಮ್ಲ ಕಬಾಬ್ಲ ಏನು ಆತ ಪೋನ ತಿಕ್ಕೊಂತ ಐಸ್ ಕ್ರೀಮ್ ಅಂಟಲ್ಲ ಓಕೆ ಊರು ಐಸ್ ಕ್ರೀಮ್ ಊರುಡ್ಲ ಉಂಟಂದು ಕಬಾಬ್ ಮಮ್ಮಿ ಅಂತ ಇಲ್ಲಾಡು ಮನ್ಸು ಜಾರಿಗೆ ಇಷ್ಟ ಅತ್ತೆ ಪಾನಿಪುರಿ ಟೇಸ್ಟ್ ಅರೆ 100 ಬರ್ರೆ ಅಂತ ಆತ ಆತ್ಲ ಇಷ್ಟ ನಿಕ್ ಮುಂತ ಪಾನಿಪುರಿ ಬಾಳ ಶೋಕ್ ಇತ್ತು ನೋಡ್ನ ಪಾನಿಪುರಿ ಆದ್ ಶೋಕ್ ಅದನ್ನ ಪಾನಿಪುರಿ ಮಸ್ತ್ ಶೋಕ ಅಲ್ಲಿ ಪಾನಿಪುರಿನ ಸುಲ್ಲತ್ತೆಂಕು ಪೋತ ಅದು ಉಪ್ಪುನ್ ಬ್ಯಾಂಗ್ಳೂರುಡೆ ಪಂಡ ಅದು ಮುಲ್ತಾರತ್ ಯೂಪಿದಾರ್ ಆರು ಕಿನ್ನಿರ್ದಿನ ಚಿಪ್ಪುನ್ ಬ್ಯಾಂಗ್ಳೂರುಡೆ ಅವ್ರನ್ನ ಪಾನಿಪುರಿ ಮಾತ್ರ ಉಂಡತಿ ಬೊಂಬೈಡು ಪಾನಿಪುರಿ ಎಂಚದಿಕ್ಕು ಅಂಚನೆ ಭಯಂಕರ ಟೇಸ್ಟ್ ಅವ್ ಎಂಕ್ಲ ಟೇಸ್ಟ್ ಆದಿತ್ತು ಇತ್ತ ಮೊಲೆಗೆ ಎಂಚ ಅನ್ಪಂಡ ಅಭ್ಯಾಸ ಅನ್ ಊರುಡು ಅಂಚಿನ ದಿಕ್ಕುದಿ ಪಾನಿಪುರಿ ಅದ ಇನ್ನ ಪೆಟ್ಟಿಗೆ ದೆತ್ತು ಕೊಟ್ರೆ ಬಂತೆ ಕೊಡ್ಪರ ಇಚ್ಚ ನನ್ನ ಪೆಟ್ಟಿಗೆ ದೆತ್ತುಕೊಳ್ಳಿ ಎಂಕೆಕ್ಕುಜಿ ಪೆಟ್ಟಿಗೆ ಮಲ್ಪುಂತು ಈ ಗ್ಯಾರಂಟಿ ಇದೆ ನಿಂಚನೆ ಪಾಡಿ ಎನ್ನ ಪೆಟ್ಟಿಗೆ ದೆತ್ತುಕೊರ್ಲಿ ಎನ್ನ ಪೆಟ್ಟಿಗೆ ದೆತ್ತುಕೊರ್ಲಿ ಏಯ್ ಗೈಸ್ ini ಕುಡೋರ ಚಿಕನ್ ಚಿಲ್ಲಿ ಆಗ್ತುಂಡು ಬೊಕ್ಕ ಬಿರಿಯಾನಿ ರಡ್ಡು ಕುಕ್ಕರ್ ಬೇಯೊಂದುಂಡು ಈ ಸರ್ತಿ ರಡ್ಡು ಕುಕ್ಕರ್ ಮಲ್ತೆ ಆ ಒಂಜಿ ಕುಕ್ಕರ್ ಮಲ್ತುಂಡ ಮೋಪರೆ ಬಂಗಾಪ ಅಂಚ ಈ ಸರ್ತಿ ರಡ್ಡು ಕುಕ್ಕರ್ ಮಲ್ತೀನಿ ಬೊಕ್ಕೊಂಜಿ ದಾದ ಸಮಸ್ಯೆ ಬಂದೈತ ಪೋರೆಗ್ ಆಲ್ರೆಡಿ ನೆಟ್ಟು ಜಿಂಜಾದ ಆತುಂಡು ತಿಂಡಿ ಓಕೆನಾ ಹಾಗಿದ ಬಾಕ್ಸರ್ ಜಿಂಜಾಗ ಅಂದು ಉಂದೆಟ್ಟು ಜಿಂಜಾದ ಅವು ಎನ್ನ ಕುಂಟುದ ಉಂದೆಟ್ಟು ತಿಂಡಿ ಉಂಡು ಬೊಕ ಎನ್ನ ಎಸೆನ್ಷಿಯಲ್ಸ್ ಉಂಡು ಉಂದೆಟ್ಟಿತ್ತ ದಿಂಡ ಎಂಕ್ ಕುಡೊಂಜಿ ಬ್ಯಾಗ್ ಪಾತ ನೋಡ ಅಪ್ಪುಂಡು ಬೆರಿಕ್ ಪಾಡೋನ್ನ ಐಕಿತ ನೆಡ್ದು ಕಮ್ಮಿ ಮಲ್ತದ ಐಕ ಪಾಡ್ದು ಐಕೇತ ಜಿಂಜುನ್ ತುಕ್ಕ ದಾದ ಅನ್ಪ ಬುರೋ ದಾದ ಅವಸ್ಥೆ ನಿಗಲ್ ದಾದ ಮಲ್ಪುನ್ ದಾದ ಟೆಕ್ಕಿ ಪೀಪಲ್ಸ್ ಚಿಕನ್ ಆತ ಫೋಟೋಸ್
ಒಂದು ಫೋಲ್ಡರ್ ಪಾಡ್ಲೆ ನೀ ಪಾಡುವತುಗೆ ಪಾಡಿಯ ಬಟ್ ವೈಟ್ ತೋಜು ಒಬ್ರು ಮೊಬೈಲ್ ಹ್ಮ್ ಕೇಪ ವೈದಿನಿ ಈ ಎತ್ತಾರೆ ಕಾಂಡ್ ರಡ್ಡು ವಾರಾಂಡು ಬರ್ತದು 12 ಮಗ ವೈದಿ ಇತ್ತ ಫ್ಯಾಷನ್ ಅಂಡ್ ಬುಲ್ಪಚ್ಚಿ ಅವನು ಬುಲ್ಪಚ್ಚಿ ಕವರ್ ದತ್ತೊಂದಿಲ್ಲ ಕವರ್ ಇದಾಗಿ ಗೈಸ್ ಉರುಗು ಬಿದಾಗಿ ಊರಿಗೂ ಮಗಳೇ ಬಾರಿ ಖುಷಿ ಮೇರೆ ಬಾರಿ ಖುಷಿ ಖುಷಿ ಆಯ್ತಲ್ಲ ಮತ್ತೆ ಡಾನ್ಸ್ ಆರ ಮೇನ್ ದಿಡ್ಸ ಮತ್ತೆ ಡಾನ್ಸ್ ಮಾಡುದು ಜೇರು ಇನಿ ಮಾಡ್ತೇವೆ ಡಾನ್ಸ್ ಇನಿ ಡಾನ್ಸ್ ಮಾಡ್ತೇವೆ ಆತು ಖುಷಿ ಪೋಪಿ ನಿಕ್ಕಲ ಖುಷಿ ಆತ ಅರೆ ಗೀತ ಕೋರಿ ಟ್ರಿಪ್ ಮಾಡಿ ಬೈ ಚಿಯೋ ಬೈ ಬಾಯ್ ಅವನಿ ಬಾಯ್ ಯಾ ಬರ್ತ ಒಡೆ boy ಇದು ಜಿಮ್ಮುಲ್ ತುಲೆ ಟ್ರಾಫಿಕ್ ತುಲೆ ಮುಲ್ ಪೂರ ಊರ್ದ ಬಸ್ ಪೂರ ಬರ್ಪ ಎಲಿಯಾರಲ್ಲಿ ಪೋಂಡು ಊರಿಗೂ ಪೋಪಿನ ಬಸ್ಗು ಬಕದಾದ ಬನ್ಯಾನ್ ಊರು ಪೋಪಿನ ಬಸ್ ಅಲೆ ಬೇಜಾರ್ ಅಲೆಗಿದ್ದ ಬೇಜಾರ್ ಹಿಡ್ದ ಆಲಕ್ಕೆ ಏನು ಅಲೆ ಕೆಬಿಗೆ ಏನೊಂದಿಜ್ಜಿ ಬೇಜಾರು ಟ್ರಿಪ್ ದ ಬಸ್ ತುಲ ಇಂಚ ಬರ್ತದೆ 1 2 ಮೆಲ್ಲ ಒಂದು 1 ಉಂಟಾ 2 ಆ 4 4 5 ಅಂಚಿ ನನಲ್ ಅಂಚಿ ನ್ಯೂಟ್ರಲ್ ಡುಂಡ ಚೆಕ್ ಮಲ್ಪು ಫಸ್ಟ್ ನ್ಯೂಟ್ರಲ್ ನಿಕ್ ಫ್ಲೆಕ್ಸಿಬಲ್ ಅಂಚಿಂಚಿ ಅವು ನ್ಯೂಟ್ರಲ್ ಡಿಜ್ಜಿ ಇತ್ತೆ ನ್ಯೂಟ್ರಲ್ ಅಂಡ್ 5th ಫಿಫ್ತ್ ನಮ್ಮ ಇಂಚ ಮಲ್ಪೊಡ 5th ಫುಲ್ ಬಗ್ಗೆ ನಾವು ಆಯ್ತಾತಿಗೆ ಹೋಗ್ಬಿಡ ಫಸ್ಟ್ ಲಾಂಚ್ ಫುಲ್ ಕ್ಲಚ್ ಬತ್ತೋಡು ಒಂದು ಪುರ ಚೇಂಜ್ ಕ್ಲಚ್ ಬೋರ್ಡ್ ಬಗ್ಗೆ ಇಂಚ ನಿಂಗ ಅಷ್ಟು ಇಷ್ಟ ಚೇಂಜ್ ಹಾ ಒಂದಿತ್ತ ನ್ಯೂಟ್ರಲ್ ಉಂಟು ಓಕೆ ದಿ ನ್ಯೂಟ್ರಲ್ ಉಂಟದ ಕ್ಲಚ್ ಬತ್ 1 2 3 4 5 5 ಆತು ಜೌ 5 ರಿವರ್ಸ್ 6 ಇಜ್ಜಿ ಮೇರ್ನೆಟ್ ರಿವರ್ಸ್ ಎಂಚ ಗೊತ್ತುಂಡಾ ಉನ್ನೇನ್ ದೆರ್ಪು ನ್ಯೂಟ್ರಲ್ ಕಂತದ ಮೂಲು ಗೊತ್ತಾಂಟ ಎದುರು ಉಂತ ನೀವು ಪಂಡ್ರಿ ಬುಡ್ಪು ಚಲ ನ್ಯೂಟ್ರಲ್ ಅಂಡತ ಒಂದು ಬುಟ್ಟಿ ದೆರ್ತದ ಅಲ್ಲ ರಿವರ್ಸ್ ಎದುರು ಮೇರ್ನೆಟ್ ರಿವರ್ಸ್ ಎದುರು ಅಂಚ ನಮ್ಮ ಡ್ರೈವಿಂಗ್ ಕ್ಲಾಸ್ ತಿಟ್ಟುಕೊಂಡಿದೆ ಡ್ರೈವಿಂಗ್ ಕ್ಲಾಸ್ ತೆಟ್ಟು ಪಿರಾನೆ ನಿಕ್ಕು 5th ದೈಟೇನೆ ಪಿರಾವ್ಡು ಉಂಡದೆ ಅವು ಸ್ಕ್ರೀನ್ ಓಪಿ ಒಂದಿಲ್ಲ ಶೋಕೊಂಡು ಬಸ್ ದುರ್ಗಮ್ಮದಲ್ಲಿ ಎಸಿ ಬಸ್ ಇಂకొంచెం ఏసీ ఉంటుంది మీకు ఏసీ బుక్ ಮಾಡ್ತೀನಿ ఏసీ ಬಿಡೋದು ఏసీ ದ ಲೆಕ್ಕ ಓಕೆ ಬೈ ಎಲ್ಲದಿಕ್ಕೆ ಕಾಡೆ ಬೈ ಬಸ್ ಎಂಚಂಡ್ ಶೋಕಣ್ಣದ ಕಾನ್ ಜರ್ಜ್ ಬುಕ್ ಬೈ ಇಟ್ಸ್ ಕವರ್ ಅಂಚನುಂಡು ಎಂಕುಲು ಇದಾಯ್ತು ಒಂದು ಬಸ್ ಹತ್ತುಂಟು ಏನಿದೆ ನಂಬರ್ ತೋನಡೆ ಕನ್ನಡ ಕೊಂಡದೆ ಕನ್ನಡ ಮಾಡ್ಕೊಡ್ತೀವಿ ನೆಕ್ ನಾರ್ಮಲ್ ವಿಂಡೋ ನಮ್ಮ ನಾರ್ಮಲ್ ಬಸ್ ವಿಂಡೋ ಅಂಚೆ ನಾರ್ಮಲ್ ವಿಂಡೋ ಉಂಟು ಅಂಚೆ ಎಂಕುಂಟದೆ ಒಂದು ಬಸ್ ಹತ್ತಿದ್ದು ಎಂಕು ಪಕ್ಕದಕ್ಕೆ ಎಸಿ ಬಸ್ ಹತ್ತೇನು ಮೇರೆಗೆ ಎಂಡೆ ಎಸಿ ಬಸ್ ಹತ್ತವು ಐಕೆ ಎಸಿ ನೈಪೋಲಿಗೆ ನೈಪೋಯ್ಬೇಕು ಗೊತ್ತಾಡು ಇದು ಶೋ ಕೊಟ್ಟು ಬಂತು ಇಲ್ಲ ಊಟಿಯಾ ಎಲ್ಲ ಬರ್ತದೆ ಎಂಚಾಡ್ ಖುಷಿಯಾಡ್ ಕಾಣೆ ಗಂಟೆ ಎತ್ತು ತುಲಿ ಗಂಟೆ ಆಜಿ ಕಾಲ್ ಆಜಿ ಆತನ ಮುಟನ ಆಜಿ ಆತು ಆಜಿ ಕಾಲತ್ತು 10 ನಿಮಿಷ ಎದುರು ಬ್ಯಾಂಗ್ಳೂರ್ಡು ಪಾರ್ ಪಂಡಿ ಬರ್ಸತ್ತೆ ಬರ್ಸಕ್ ಬೇಕು ಊರುಡು ಬರ್ಸನೆ ಮಾಡೆ ಬ್ಯಾಂಗ್ಳೂರು ಚೂರಿಜ್ಜಿ ಬರ್ಸ ತುಲೆ ಬರ್ಸ ನಮ್ಮ ಮಮ್ಮಿನ ಗಿಡಕ್ಲೆ ಅಂತ ಹೋಗ್ತಾರೆ ಅದೇ ಒಂಚೂರು ಜಾಸ್ತಿ ಪ್ಲಾಂಟೇಶನ್ ಒಂಚೂರು ಮರಳು ತುಲೆ ಮೂಲುಂಡು ಕೂಡ ಉಳ್ಳಾಯ್ಡ್ಲ ಉಂಡು ಮೂಲುಂಡು ನೋಲ್ತಲೆ ತುಲೆ ಒಂದು ಪೂರ ಮಂಜೋಲ್ದಿ ರೆಂಡು ಇದಕ್ಕೆ ನಿಗಲೆ ಗೋವು ಪೋಡು ಪುಲಾವ್ಗು ಪಾಡುನ ವಿಟಮಿನ್ ಸೊಪ್ಪು ಪೂರ ಫ್ಲವರ್ಸ್ ಪೂರ ಉಂಡು ಅಂಚಿಡ್ಲ ತೋಜ ಎಂಕಲ್ನ ಆಕ್ಚುಲಿ ಗ್ಯಾಲರಿ ಅಪ್ಪೆ ಅಂಚಿಡ್ತುಲೆ ತೋಜುಂಡು ಒಂದು ನನ್ನ ಅಮ್ಮನೆ ಬಾಲ್ಕನಿ ಇಡ್ತೀನ ಬೇವ್ರೆ ಅರೆ ಒಂಚೂರು ಜಾಸ್ತಿ ಇಂಟ್ರೆಸ್ಟ್ ನೆಟ್ಟು ಪೂರ ಬಟ್ ವೆದರ್ ತುಲೆ ಜೋರ್ದ ಬರ್ಸ ಬತ್ತುಕೊಂಡು ನಮ್ಮ ಬಾಲ್ಕನಿದ ಪ್ಲಾಂಟೇಶನ್ ಲೈಕ್
ಒಂದು ನಮ್ಮ ತುಳಸಿ. ಇದು ಬೇರೆ ಆಗ್ತದೆ. ಕೂರಲ್ಲ ಉಂಟು ಬೋರ್ಡು ಕೂಡ ಉಂಟು. ಇದು ದಾಸವಾಳ ಕೂಡ ಉಂಟು. ಸೊ ಪ್ಲಾಂಟೇಶನ್ ಬಾಲ ಮುಂದೆ ಬೋರ್ಡು ಕೂರಲ್ಲ ಉಂಟು. ಊರುಡು ಬ್ಯಾಂಗ್ಳೂರು ಬರ್ಸತ್ತಿಜಿ ಶೋಕ ಆವತ್ತು ಊರುಡು ಬರ್ಸತ್ತು ನೋಡೇಲ ಪೋರೆ ಆಗ್ತದೆ. ಲಾಯ್ಕ್ ಸ್ಟ್ಯಾಂಡ್ ತಿಕ್ಕಂಡ ಧೈರ್ಯ ದಿಯಾರೆ ಅಲ್ಲ ಪುಗ್ಗೆಲ್ಡು ಹೊರಗದಿಲ್ಲ ಲೈಕ್ ಸ್ಟ್ಯಾಂಡ್ ತಿಕ್ಕಂಡ ತೀರೆ ದಿಯರೆಗೆ. ದಾದಾ ದಾದಾ ಬಾರಿ ಹೊರದು ಏನ್ ಪೊರ್ಲೆ ಹೆಂಗ್ ಗೊತ್ತಿಲ್ಲ ಅಂತ ತುಂಬರ್ ದಿಂಚಲ ಪೊರ್ಲೆ ಏನ್ ಪೊರ್ಲೆ ದಾದೆತ್ತೆ ನಮ್ಮ ನಾನೆಲ್ಲ ಅನ್ಪ್ಯಾಕ್ ಆತಿಜಿ ತುಲೆ ರೂಮ್ದ ಅವಸ್ಥೆ ತುಲೆ. ಒಂದು ತಿಂದಿದ್ದ ಬಾಕ್ಸ್ ಬೆಡ್ ಆತು ಬೂರ್ದುಂಡು ಪೂರ ಕ್ಲೀನ್ ಮಲ್ಪೋಡು. ಚಾಗೆ ಎಂತ ಎಂತ ಮಾಡಿದ್ ನೀವು? ಇಡ್ಲಿ ಚಟ್ನಿ. ಇಡ್ಲಿ ಚಟ್ನಿಯಾ? ಹೇಗಿದ್ದೀರಿ? ನಿಮ್ದು ಜ್ವರ ಕಮ್ಮಿ ಆಯ್ತಾ? ನೀವು ಬಂದ್ಮೇಲೆ ಕಮ್ಮಿ ಆಯ್ತು. ಆಯ್ಸ ನಂಜು ಬಾಕಿತ್ತು ಬಂದ್ರೆ ದಾದು ನಾಡಿಂದ ಅದು ಚಾಕ್ ಇಡ್ಲಿಲ್ಲ ಚಟ್ನಿಲ ಮಮ್ಮಿನ ಬೇಕ ಮಸ್ತ್ ಟೈಮ್ ಆಯ್ಬಕ್ ಇಂಕ ನಿಗುಲ ತಿಂಗ್ ಅಲ್ಲಿ ಬತ್ತೀರ್ ಮೇಡಮ್ ಬತ್ತೇರ್ ಮೇಡಮ್ ತುಲಿ ಮೇಡಮ್ ಎಂತ ಮೇಡಮ್ ಚಟ್ನಿ ಎಲ್ಲಿ ನಿಮ್ದು? ಚಟ್ನಿ ಎಲ್ಲ ತಿನ್ಲಿಕ್ಕೆ ಆಗುದಿಲ್ಲ ನಾನು. ಯಾಕೆ ಚಟ್ನಿ ಬೇಡವಾ? ಟೇಸ್ಟ್ ಇಲ್ಲ ಬಾಯ್. ಹೌದಾ ಹುಷಾರಿದ್ದತೆ ಟೇಸ್ಟ್ ಇಜ್ಜಿ ಬಾಯ್ತು ಎಂಗುಲ್ ತಿನ್ಪಾವೇ ಜೀರಾ ಪೌಡರ್ ಒಂದಿರದು ಮ್ಯಾಗಿ ಮಸಾಲ ಒಂದಿರದು ಒಂದೊಂದು ಎಡಮಂಚದ ಪುಡಿ ಒಂದು ನಮ್ಮ ಪ್ಲಾಟ್ಫಾರ್ಮ್ ಕ್ಲೀನ್ ಮಾಡ್ತಾರೆ ಕಿಚನ್ ಕರೆಕ್ಟ್ ಉಂಟು ಒಂದಿರ ಕಿಚನ್ ಉಂಟು ಒಂದು ರಾಗಿದ ಇನ್ನೊಂದು ನಮ್ಮ ಕೊಕೊನಟ್ ಒಂದು ಗಂಟೆ ಒಂದೇ ಫುಸುಲಿ ಪಾಸ್ತಾ ಫುಸುಲಿ ಒಂದು ಮ್ಯಾಕ್ರೋನ್ಸ್ ನೂಡಲ್ಸ್ ರಿಪೀಟ್ ಒಂದು ಚೀಸ್ ಬಿಸ್ಕಿಟ್ ಇದಾಗಿನ ಉಂಟದ ಒಂದು ಒಟ್ಟಿಗೆ ನೆಕ್ಸ್ಟ್ ಚಾಕೋ ಇದೆ ಬಂದೆ ಸೋಯಾ ಚಂಕ್ಸ್ ತನಿ ಕಪ್ಪ ಅವನು ಮಮ್ಮಿ ಅಂಗಿ ಉಂಟು ಅವನು ಎನ್ನ ಬೇಕಿದೆ ಕನ್ನಡ ಇತ್ತುಂಡು ಅಂದಿ ಪಂಕ್ ಬರುತ್ತಾ ಕಾಲಿಗೆ ಈ ಸೈಡ್ ಅಂದ್ರೆ ಕೊರಬೇಕು. ಕಿನ್ನೀರ್ ದಿಂಜಾರೆಡ ಪನೊಂದಿತ್ತೆ ನಮ್ಮ ವ್ಲಾಗ್ ಒಂಜಿ ಕ್ಯಾಮಿಯೋ ಬತ್ತು ನೀನಿ ಅಂಕುಲ ಮೋಕೆ ದಂಡೆ ಅಂಕುಲ ಮೋಕೆ ದಂಡೆ ಐಸ ಕುಂಬರಿ ಅಲ್ಲ ಫುಲ್ ಆಕರ್ಷಣೆ ಬೊಕ ಮೇರೆ ಬುರೆಂಕುಲ ಮೋಕೆ ದಂಡೆ ಒಂಚೂರು ಮುಚ್ಚಾಡ್ತಾ ಜಾಗ ಮೋಕೆ ದಂಡೆ ಅರೆ ನಾಚಿಗೆ ಪುಂಡಿಯಾ ಅರೆ ನಾಚಿಗೆ ಮೋಕೆ ದಂಡೆ ಮೋಲು ಪನ್ಪದು ಕನ್ಪಾಯಿಂಟ್ ಹಿಡ್ದಿದ್ದು ಪನ್ಲೆ ಕಲ್ಪೋಲ ಪನ್ ಗೊತ್ತುಂಟೆ ಕಿನ್ನೀಡ್ ಐಫೋನ್ ಪಂಡೋಜಿ ಕ್ರೇಜ್ ಇತ್ತುಂಡೆ ഞാൻ വേറെ പണൊന്നിട്ട് ಕೊಂಚ ಐಫೋನ್ ತೆತ್ತುಕೊಡ್ಲಿ ಐಫೋನ್ ಹೊರೊಂದಿತ್ತು ಜಾಪಲ್ ತೆತ್ತುಕೊಡ್ಲಿ ಏತ್ ಅರ್ಧ ಕೆಜಿ ಕೂಡ 1 ಕೆಜಿ ಕೂಡ ಒಂದಿತ್ತು ಇತ್ತದುಲೆ ಎರಡಕ್ಕೆ ಏನಂದಿತ್ತಿನ ಮಾಲೆ ಇತ್ತದುಲೆ ಈದ್ ಮಲ್ಲ ಇವತ್ತು ಮಲ್ಲ ಹೇಳ್ಸಲಿ ಇಜ್ಜಾರ್ ಕೂಡ ಚೇಂಜ್ ಮಾಡ್ತಾರ ಇಜ್ಜಿ ಪೂರ ನಮ್ಮ ಪೂರ 15 ತಗುಲು 15 ನಮ್ಮ ವ್ಲಾಗ್ ಏನ್ ಚಾಪನ್ ವ್ಲಾಗ್ ನೆಕ್ಸ್ಟ್ ಟೈಮ್ ಆರಿತ್ತೆ ಜಸ್ಟ್ ಗೆಸ್ಟ್ ಅಪಿಯರೆನ್ಸ್ ಆರ್ನ ವೈಫ್ ಬನ್ನ ಬರ್ತೀವಿ ಲಾಸ್ಟ್ ಬ್ಲಾಗ್ ಎಂಡಿಂಗ್ ಬರ್ತೀನಿ ಗೆಸ್ಟ್ ಅಪಿಯರೆನ್ಸ್ ಅದು ಎಂಚ ಮೆಲ್ಲ ಕಿಚನ್ ಬತ್ತಿರತ್ತ ಕಲ್ವೇರು ಮೆಲ್ಲ ಅದೇನಿ ತೋಚೆ ಮೇಕುಲ್ ಪಚನ ಮೆಲ್ಲ ಮೂಲಿಂಗ್ ಕುಟು ಕುಟು ಪನೊಂದುಲ್ಲು ಯಾರು ಏನಂದು ಬರೆಯನ್ನು ಮೂಲ ಏನ ಪನೊಂದುಲ್ಲು ಇರ್ತ ಯಾರ ಡ್ಯಾಡಿ ಯಾರು ಬಂದಾಗ ಅವಲಾಯಿ ಯಾನೆ ತೂತುಜಿ ಏನು ಬರೀ ರೋಲ್ ಇತ್ತಾರದಾಗ ಬೇರೆ ಗಂಚಟ ಕಲ್ವೇರು ಮತ್ತುಗುಂಟಲ್ಲ ಗೊತ್ತಾ ಅಂದತ್ತ
ಕ್ಯಾಮರಾ ಎದುರು ಇನ್ನಿತ ವ್ಲಾಗ್ ಈ ತೆಕ್ಕೆ ಎಂಡ್ ಮಲ್ಪುಗ ಒಂದು 3 ದಿನ ದಿಂಚಿ ಪೋಂದೆ ಉಂಡು ವ್ಲಾಗ್ ಅಂಡ ಮೇಬಿ ಒಂದು ಕಿನ್ನಪ್ಪು ಮಲ್ಲೆ ಜಾಟಿಗ್ ಅಮ್ಮ ನಡೆ ಬೈದೆ ಒಂಜಿ ತಿಂಗಳು ಮೂಲೆ ಅಂದ್ ಮಮ್ಮಿ ನಡೆ ಬೈದೆ ಒಂಜಿ ತಿಂಗಳು ಮೂಲೆ ಅಂಚ ಇಂಥ ವ್ಲಾಗ್ ಎಂಡ್ ಮಲ್ಪುಗ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಡ್ ಶೇರ್ ಮಲ್ಪ್ಲೆ ಬಾಯ್ ಬಾಯ್